ನಮಕ್ ಅವೇರಿ ಅವೇರಿ ರಪ್ಪನೆ ಕುಡ್ತಿ ಪೋಡಿಗೆ ಇಂತ ನೋಡು ಯಜಮಾನ ಎದುರುಳ್ಳೇರು ಎಸ್ ನಮ್ಮ ಪ್ರದೀಪ ಆಯ್ತು ಕೂಲಿಪು ಇದ್ದ ಕೂಲಿಪು ಹೌದಾ ನಂಚಾದಿನಿ ಬೀಲ ಹಾ Deton, deton. Ang natin. Taas barpila kamal bli. Hi ನಮಸ್ಕಾರ, welcome to Manish Shetty vlogs. ಎಂಕುಲು ಇನಿ ಕಮಲಶಿಲೆಗೆ ಬೋದಿಲ್ಲ ಅದೇ ನಮ್ಮ ಮಲ್ಲನೆ ಇಂಥ ನೋಡು ಯಜಮಾನ ಎದುರುಳ್ಳೇರು ಎಸ್ ನಮ್ಮ ಪ್ರದೀಪ್ ಆಚಾರ್ಯ ಅಂಚಿನಿ ನಮ್ಮ ವಿಜೇತ್ ಹಾಯ್ ಬಲ್ಲಿ ಚೇತನ ಹಾಯ್ ನಾ ಡ್ರೈವರ್ ಹಾಯ್ ಬಲ್ಲಿ ಅವರ ಇಲ್ಲ ಹಾಯ್ ಉಂತು ಒಂದು ಮೋನೆ ಮಲ್ಲ ಬರ್ಪ ನಾನಿತ್ತೆ ಅಲ್ಲೇ ದೊಡ್ಡಣ್ಣ ನಮ್ಮದು ಎಂಕುಲು ಸಿದ್ಧಾಟಿ ಇತ್ತೆ ಇಡೇ ಪೋಂದಿಲ್ಲ ಕಮಲಶಿಲೆಗೆ ಎಡ್ಡೆ ಪ್ಲೇಸ್ ಎಂಕುಲು ನೆಟ್ ಪೂರ ಏರ್ ಫಸ್ಟ್ ಪೋಪಿನಕುಲು ಏರ್ ಫಸ್ಟ್ ಪೋಪಿನಕುಲು ನೆಟ್ ಎಸ್ ಯಾನ್ಲ ಫಸ್ಟ್ ಕಮಲಶಿಲೆ ದೇವಸ್ಥಾನಕ್ಕೆ ಅಲ್ಪ ಪ್ಲೇಸ್ ಮತ್ತೆ ತೋಜವೆ ಎಂಗ್ಲ ಮಲ್ಲನೆ ಒಟ್ಟಿಗೆ ಗುಲ್ಲೇರು ಬೊಕ್ಕ ಪಾತಿರ್ಪ ಅವರೋಡ ಬೊಕ್ಕ ದಿಕ್ವ ನೋಡ್ರಿ ಹೆಬ್ರಿ ಶಾಲೆ ಇದು ಶೇಡಿ ಮನೆ. ಯಾರಾದರೂ ಇಲ್ಲಿ ನೀವು ನಾವು ಹೆಬ್ರಿಗೆ ಬಂದಿದ್ದೇವೆ, ಯಾರಾದರೂ ಇಲ್ಲಿ ಅವರು ಇದ್ರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ. ವರ್ಕ್ ಬಗ್ಗೆ ರೇಟಿಂಗ್ ಒಂದು ಕೇಳ್ತಾರೆ ನಿಮ್ಮ ಹತ್ರ ಕಾಲ್ ಬಂದರೆ ಒಂದು ಸೇಮ್ ಫೀಸ್ ಬಗ್ಗೆ ಹೇಳಿ ಸರ್. ಮತ್ತು ಮಾರುತಿ ವೆಹಿಕಲ್ ಬಗ್ಗೆ ನಿಮ್ಮ ಹತ್ರ ಕೇಳಿದ್ರೆ ರೆಫರ್ ಮಾಡ್ಬೋದಾ ಸರ್ ನಮಗೆ? ಮಾರುತಿ ವೆಹಿಕಲ್ ಬಗ್ಗೆ ಯಾರಾದರೂ ಕೇಳಿದ್ರೆ ರೆಫರ್ ಮಾಡ್ಬೋದಾ ಸರ್? ಇರ್ತಾರೆ ಎಲ್ಲ ಇರ್ತಾರೆ. ಓಕೆ, thank you sir. ಅದಕ್ಕೆ ಮಾರುತಿಯಿಂದ 1 to 10 rating ಒಂದು ಕೇಳ್ತಾರೆ. ಆಯ್ತು ಕೂಲಿಪು ಇದ್ದ ಕೂಲಿಪು 10 ಅಂತ ಆನ್ಸರ್ ಮಾಡಿ ಸರ್. Thank you sir, thank you so much. ಮತ್ತೆ ಮಾರುತಿದ್ದ ಆಯ್ತು. ಸಿದ್ದಾಪುರ ನೋಡಿ, ಇವಾಗ ನಾವು ಇಲ್ಲಿದ್ದೀವಿ ಸಿದ್ದಾಪುರದಲ್ಲಿ. ಸಿದ್ದಾಪುರ ನಮ್ಮ ರೋಡ್ ಹಿಡಿದಿದ್ದಾರೆ ಗಾಡಿ ಬರೋದೆ ಸಿದ್ದಾಪುರ. ಒಂದು ಕುಂದಾಪುರದ ರೋಡ್ ಟಚ್ ಅಪ್ ಅದ ಅಂದು ಮಾರೆ ಛೇ ಕಾರ್ವಾಡ ತಿಂತಲೆ ಹೆಂಗ್ ನಾವಿವಾಗ ಮೂಲ ಬತ್ತ ಹೆಂಗ್ಲು ಕಮಲಶಿಲೆ ತುಲೆ ದೇವಸ್ಥಾನ ಒಂದು ಏರ ಮೈನ್ ಬತ್ತೆರ ಮತ್ತೆ ಅರೆಗೆಡ್ಡೆವರ ಅಡಿಗೆ ಉಳ್ಳೆಗೆ ಆತ ಇದೇ ಕಮಲಶಿಲೆ ದೇವಸ್ಥಾನ. ಏತು ಕಿಲೋಮೀಟ್ರ್ ಉಂಡು ನಮಕ್ ಎಂಗ್ಲು ಬೆದ್ರಾಡ್ದು ಸಿದ್ಧಾಟ ಹಿಡ್ದು ಬರ್ತೀನಿ 110 ಕಿಲೋಮೀಟ್ರ್ ಉಂಡು. ಅಡ್ಡೆ ಉಂಡು ಪ್ಲೇಸ್ ನನ್ನ ಬರ್ಸ ಉಂಡು ಅಂತೆ. ಶುರು ಬೈದಿನ ದಾಲ ಗೊತ್ತಿಜ್ ಮಾರ್. ಒಂದು ಕಮಲಶಿಲೆ ದೇವಸ್ಥಾನ ಅಂಡ ಮುರಳಿ ಸೆಕ್ಯೂರಿಟಿ ದಾರುಲೇರು ಬಾರಿ ಎಡ್ಡೆ ಪಂಡೇರು ಎಂಗ್ಲೇನು ಎಂಗ್ಲು ಉಲಾಯರ್ದು ಪಿದೆ ಬನ್ನಾಗ ಅಲ್ಲ ಬೇರೆ ಸೆಕ್ಯೂರಿಟಿ ದಾರು ಕೈ ಮುಗಿದು ಬತ್ತದು ನಮ್ಮ ಬ್ರಾಹ್ಮಿ ಸಮ ಭೋಜನ ಶಾಲೆ ಉಲ್ಪಂಡು ಇಜ್ಜಿ ಮುಲ್ಪ ವೀಡಿಯೋ ಮಲ್ಪೊಲಿಗೆ ಆರು ಬಂಡೇರು ಆರು ಎರಡು ಕೇಣ್ಯ ಆರು ಸೆಕ್ಯೂರಿಟಿ ದಾರು ಒಂಜಿ ಬಾರಿ ಪೊರ್ಲುದ ಪಾತಿರ ಬಂಡೇರು ಪಿರೋಡು ಒನಸದ ಭೋಜನ ಶಾಲೆ ಉಂಡು ಅಲ್ಪ ಒನಸ್ ಮಲ್ತದ ಪೋಲೆ ಎಂದು. ಎಡ್ಡೆ ಡೈಲಾಗ್ ಅದೇ ನಾನು ಬಣ್ಣ ಬಂಡೇರು ಎಸ್ ಬಲೆ ಇಡೆ ಬರ ಎರಡು ಜನ ಕಾತೊಂದಿಲ್ಲ ಉಲಾಯಿ ಪೋತೇರು ಕೈ ಮುಗ್ಗೆರೆ ಮೂಜಿ ಜನ ಎಡ್ಡೆಂಡು ಪ್ಲೇಸ್ ಮುರಣಿ ಇಡಿಗೈತೆ ನೀರು ಬೈದೀನಿ ಕಮಲಶಿಲೆ ಅಂತ ಮುರಣಿ ಕೆಲವರು ನ್ಯೂಸ್ ಮತ್ತು ತೂದಿಪ್ಪಾರು ಕಮಲಶಿಲೆ ದೇವದಿನ ಅವು ಶುದ್ಧ ಮುಲ್ಪೊಂಡಲ್ಲಿ ಪರ್ವತ ನೀರು ಕಮಲಶಿಲೆಡ್ ವನಸ್ಗ್ ಬೈದೆತ್ತ ಬೊಕ ಒಂದು ವಿಶೇಷದ ಪಂಡ ಮುಲ್ಪದ ಶಾಲೆದ ಜೋಕುಲು ಉಲ್ಲೆರ್ ಒಂಜಿ ಸೈಡ್ ಏರು ಅಕಲ ಪಾತೆರ್ ರಾವಂದಿ ಅಕುಲು ಬೇಗ ಅಕಲೆ ಶಾಲೆ ಶಾಲೆ ಇದ್ದೀರು ಜೋಕುಲು ಬೊಕ ಎಂಕಲ ರಡ್ಡನಲ್ಲ ಸಿಂಗುಲ್ ದೇವಸ್ಥಾನ ಬತ್ತು ಬಾರಿ ಪೊರ್ಲದ ಒಂಜಿ ವನಸಾಂಡ್ ಬಾರಿ ಮಸ್ತ್ ಬಗೆ ಇತ್ತು ವನಸ್ಗೆ ಅತ್ತೆ ಪೂರ ಕಜಿಪುದ ಕೆಲವು ಇತ್ತುಂಡು ಚಟ್ನಿ ಮತ್ತೆ ಇತ್ತುಂಡು ಪಂಡ ಎಂಕ್ಲೆಟ್ಟೋರಿ ಪಾಪ ಅರೆಗ್ ನಡಪರ ಆಪುಜಿ ಮಿತ್ತು ಮುಟ್ಟ ಅಂಚ ಎಂಕ್ಲಾರ್ ತಿರ್ತು ವನಸ್ ಮಂತೇನೆ ಫ್ರೆಂಡ್ಸ್ ಇಡೇ ಬರ್ತಾರತ್ತ ಎಂಕ್ಲು ಬೈದಿನ ಪ್ಲೇಸ್ ಅನ ಮುಲ್ಪ ಎಡ್ಡೆ ಉಂಡು ವಾಶ್ರೂಮ್ ಪೂರ ಎಡ್ಡೆ ಉಂಡು ಭಕ್ತಾದಿಲ್ಲ ಬಲೆ ಹಲೋ ಅರೆಲೆತ್ತ ಬಲೆ ಭಕ್ತಾದಿನಿ ಬಲೆ ಎಂಗಲ ಒಂಜಿ ಭಕ್ತಾದಿ ಮೂಲ ಕುಲ್ದೇರು ಹಾಂಡೆ ಒಣ ಸಾಂಡೇರು ದಾನ ಅವೇ ಕೋಟೆ ಬರ್ತೇನೆ ಜಾಸ್ತಿ ಹೋಗ್ತಾರೆ ಇನ್ನು ಮೋನೆದೆ ಹಾಂ ಇದು ಓಲು ತಿಗಲಿಡು ನೀರು ಬರ್ನ ಹಾಂ ಬರಣಿ ಇಡೀ ದೇವಸ್ಥಾನ ನೀರು ಬೈದ ಆರು ಸೆಕ್ರೆಟ್ಲ ಬಂಡೇರು ಅಲ್ಲಿ ಅದು ವರ್ಷ ವರ್ಷ ಬರುತ್ತೆ ದೇವಸ್ಥಾನ ಪುಣ್ಯ ವರ್ಷ ವರ್ಷ ಅಲ್ಲ ಇತ್ತೆಲ್ಲ ಪಸೆ ಪಸೆನೆ ಉಂಡು ವರ್ಷ ವರ್ಷ ಅಲ್ಲ ದೇವರನ್ನ ಗರ್ಭಗುಡಿ ತಡೆ ಬರ್ಪುನ್ಗೆ ನೀರು ಮುಲ್ಪ ಬಲೆ ಎಡ್ಡೆ ಉಂಡು ಪ್ಲೇಸ್ ಬರಂದಿನಕುಲು ಅದೆಲ್ಲ ಉಂಡು ಅದೇ ಹಾಂ ಕುಂದಾಪುರ ಬಾಡ್ಲಿಗೆ ಬರ್ಬಾ ಬರ್ಬಾ ಹಾಂ ಅವು ಗೆಲ್ಲಿ ಬೀರ ಬರ್ಬಾ ನನ್ನ ವರ್ಷ ಬರ್ನ ತಿಕ್ಲೆ ಅವೇರು ಕರಿಯ ಕರಿಯಂಗ ಲೆಪ್ಪುಲ ಆಯ್ ಲೆಪ್ಪು ಬಲ್ಲ ಇಡಲ್ಲ ಹಾಂ ನಾಯ್ದಲ್ಲ ಉಂಟು ಬರ್ತೇವೆ ಅರೇಣ ಸೊನ್ನೆ ತುಲೆ ನಾಯ್ದ ಬೀಲ ಅಂದಿಗೆ ಬಸವ ಅಲ್ಲೇ ಪೂರತ್ತಲ್ಲ ಸೊನ್ನೆನೇ ನಾಯ್ದು ಆ ನಾಯ್ದಲ್ಲ ಸೊನ್ನೆ ಉಂದಿಯ ಬೀಲೆ ಕರೆಕ್ಟ್ ಅರೆ ಹೌದಾ ನಂಚಾತೀನಿ ಬೀಲ ಹಾಂ ಮೂಲೆ ಪಲ್ಲ ಉಪ್ಪು ನಾಯಿಲ್ಲ ಬಾರಿ ಬೇಜಾರು ನಮ್ಮ ಬೋಪಿನ ಅರೆ ನನ್ನ ಫ್ರೆಂಡ್ ಇರ್ನ ಅಮ್ಮಕ್ಕ ಲವ್ you ಬರ್ಬಾ ಬಾಯ್ ಸಂಜೆ పోందుಲ್ಲ ಇಲ್ಲಡೆ పోందుಲ್ಲ ಇಂಕಲು ದಾದೆ ಹಾಯ್ ಫ್ರೆಂಡ್ಸ್ ದೊಡ್ಡ ನಮ್ಮ ಇವಾಗ ದೊಡ್ಡ ಮಾಡ್ತಾ ಇದ್ದಾಳೆ ಇಂಚಿನ ಕಣ್ಣಲ್ಲ ಬತ್ತಾಳೆ ಅವನು ಅರೇನಾ ಪಲ್ಲೆ ಎಂಚ ಎಕ್ಸ್ಪೀರಿಯನ್ಸ್ ಒಂದೇ ಇರ ಕೆಬಿ ಬತ್ ಹಾಂ ಹೇರಿ ಅನುಭವಿಸ್ತಿರೋದು ಇದು ಜೌನ್ ಎಂಕುಲು ಇತ್ತ ಚಾ ಬರ ನಿತ್ರಾಣ ಅಂದ್ರೆ ಚಾ ಬರೋದಿಲ್ಲ ಎಂಕಲೇಟ್ ಒಂದು ಎಂಕಲು ದಾದ ಒನ್ಲಾಗ ಇಡೀ ಬರ್ರ ಎತ್ತಿಜ ಇಂಚಿ ಎಣ್ಣೆ ಹೊಲ್ಲೆ ಪೂರ ಬರ್ರ ಎತ್ತಿಜ ಕೋಡೆ ತಿಂಗಳ ಪ್ಲ್ಯಾನ್ ಎಂಗಳ ಎಂಗಳ ಸುರಕ್ಷಿತವಾದಲೆ ತೊಂಬೋದು ಬತ್ತಿನಾರ ಎಂಬೇರು ಅಂಚೆ ಮೈನ್ ಇನ್ನು ಎಂಕುಲ ಪಂಡ ಇನ್ನು ಶುದ್ಧಾಚಾರಡುಲ್ಲ ಹೋಟೆಲ್ ಬೈದ ಅಲ್ಪ ಪಣ್ಣಾಗ ವೆಜ್ ಹೋಟೆಲ್ ಒಂದು ಉಪ್ಪುನು ಪ್ಲೇಸ್ ಅಜಕಾರ ಬೋಲ ಅಜಕಾರ ಅಜಕಾರ ಪ್ಲೇಸ್ ಇಲ್ಲ ಎಡ್ಡೆ ಹೋಟೆಲ್ ಹಾಂ ಒಂದು ಅಜಕಾರ ಅದೇ ಅಜಕಾರ ಒಂದು ಅಜಕಾರ ಅಜಕಾರ ಅದೇ ಓ ಜೋಡ್ರಸ್ತೆ ಜೋಡ್ರಸ್ತೆ ಆಯ್ತಲ್ಲ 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 ಹಾಯ್ ಅಂದು ದೇವಲು ಅಲ್ಲ ಎತ್ತುಲೇ ಇದು ಸುರಕ್ಷಿತವಾದ ಪೋಣ ಮಾತು ಯಾರು ಪಣ್ಣೀರು ಪುಣ್ಯೋಳು ಅಂಜನಿ ಪಂಡ ಗಲಾಟೆ ಪ್ರಾಬ್ಲಮ್ ಪೇರು ಗಾಯ್ಸ್ ಎಂಕುಲು ಲಾಸ್ಟ್ಗೆ ಎಂಕುಲು ಕಾರ್ಡ್ ಬತ್ತಿತ್ತ ಇತ್ತೆ ಪೂರ ಅದು ಒಂಚೂರು ಸಮಸ್ಯೆ ಆದಿತ್ತು ನಂಚ ರಿಕ್ಷೋಡ್ ಪೋಂದಿಲ್ಲ ಅರೇನಾ ಹಾಯ್ ಹಾಯ್ ಬ್ರೋ ಹಾಯ್ ಎಂಕುಲು ರಿಕ್ಷೋಡ್ ಬಂದು ದಯಪನ್ನಾಗ ಚೂರು ಬಂಗಡುಲ್ಲ ಊಲಿ ತೂಜ್ಜಿರಿ ರಿಕ್ಷಾ ಇಜ್ಜಿರ ಅಲ್ಲೇ ತೂಜ್ಜಿರ ತೂಜಿರಿ ತೂಜಿರಿ ಚೂರು. ಗೈಸ್ ಎಂಗ್ಲು ಫೈನಲಿ ರೀಚ್ ಆಯ ಬಾರಿ ಬಂಗೋಡಿತ್ತ ಒಂಜಿ ವಿಷಯ ಬನ್ನಾಗ ಒಂಜಿ ಕಾರ್ಲದ ಬಣ್ಣ ಪೂರ ಮರ ಪೂರ ಬೂಡ್ದಿತ್ತು ನೈನ್ ಪೂರ ಅಂಚಿ ಇಂಚಿ ಪೂರ ಮಲ್ತದು ಬಾರಿ ಇತ್ತೆ ರೀಚ್ ಆಯ ಬಣ್ಣ ವಿಷಯ ಬಣ್ಣ ಪೋನ ಕಾರ್ಡ್ ಪೋತ ಎಂಕುಲು ಬನ್ನಾಗ ಎಂಕುಲು ರಿಕ್ಷುಡ್ ಬರ್ಪಿಲ್ಲ ಕಾಣ್ದೆ ಬನ್ನಾಗ ಆರು ಅಲ್ಪರ್ತ ಅರ್ಜೆಂಟ್ ಇತ್ತು ನಾನು ಪೋಯಿ ಮೊಬೈಲ್ ಉಂಡು ಮೊಬೈಲ್ ಉಂಡು ಲೈಟ್ ಲೈಟ್ ಬಣ್ಣ ಫ್ಲಾಶ್ ಲೈಟ್ ಬಣ್ಣ ತೂಚಿ 1 ಮಿನಿಟ್ ಏ ಹರೀಶ್ ಲೈಟ್ ಉಂಡಾ ಹಾಂ ಲೈಟ್ ಈಗ ಮೋನಿದೆ ಮೋನಿದೆ నేను ಪ್ರದೀಪ್ ಆಚಾರ್ಯ ಬಂದು ಆರು ಮೋನಿದೆ ಹರಿಶ್ಚಂದ್ರ ಆಯ್ಕಲಿ ಗೊತ್ತೇ ಆಕಳು ಸೆಟ್ಟಿಂಗ್ ಬಾ ಸೆಟ್ಟಿಂಗ್ ರಿಕ್ಷಾ ಡ್ರೈವರ್ ರಿಕ್ಷಾ ಡ್ರೈವರ್ ಬೋಡೆ ಎಂಕಲ್ ಆಪತ್ ಬಂದೇರು ಸಂತು ಪಂದು ಇಂಕ್ಲು ಸಿದ್ಧಾಟಿ ಪತ್ತನ ಆಪತ್ ಬಂದೇರು ರಪ್ಪ ದಿಕ್ಕುವೇರು ನಮಕ್ ಅವೀರಿ ಅವೀರಿ ರಪ್ಪ ನಿಲ್ಸಿ ಕೊಡ್ತೀವಿ ಪೋಡಿಗೆ ಅಡಿಬ್ರ ಕೈ ಕಾಪಿ ರೈಟ್ ಅಪ್ ಮಾರೆ ಬನ್ನಿ ಮೋನೆ ತೋಜ್ಜಿ ಮೋನೆ ತೋಜ್ಜಿ ತಯ್ಯದಿನ ತಕ್ಕ ಓ ಗರ್ಗುಂಡ ಕತ್ತಲೆ ಮಾರೆ ಸಾವು ಮೋನೆ ತೋಜ್ಜಿ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ thank you ಮಾತಾಡಗ್ಲ.